ಹಾಯ್ ಹಲೋ ನಮಸ್ಕಾರ ಇಂಚಲ್ಲರ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ವಿಷಯದಾದಪ್ಪಂಡ ಒಂಜಿ ಮೈಕ್ ಆರ್ಡರ್ ಮಲ್ತಿತ್ತೆ ಫ್ಲಿಪ್ಕಾರ್ಟ್ ಬೈದನು ಬತ್ತದ 2 ದಿನ ಉಂಡು. ಸೊ ನಮ್ಮ ಇತ್ತ ಓಪನ್ ಮನ್ಪುಗ ಮೈಕ್ ಎಂಚುಂಡು ತೂಕ ಪ್ಯಾಕ್ ಮಲ್ತಕೊಂಡು ಹಾಕ್ತಿದ್ದೀರಿ. ಉಳೆ ಶೋ ಪ್ಯಾಕ್ ಮಾಡಿದೇರಿ. ಫುಲ್ ಎಂಚಾಡ್ತದೆ ಬ್ಲೇಡ್ ಕಾಣಕ್ಕಜ್ಜಿ ಅಂತ ಬಂಗ ಅವನೊಂದು ತೂಲೆ ಮೈಕ್ ಒಂಜಿ ಕವರ್ ಉಂಡು. ಪಿನ್ ಉಂಡು ಒಂಜಿ. What is this? ಒಂಜಿ ಚಾರ್ಜರ್ ಉಂಡು, ಬೊಕೊಂಜಿ ಮೈಕ್ ದ ಫಿಲ್ಟರ್ ಉಂಡು, ಒಂಜಿ ಫಿಲ್ಟರ್ ಉಂಡು. ಓಕೆ ಇಪ್ಪಡು ನೆಟ್ಟೆ ದೋಸ್ತಿಲೆ ಮೈಕ್ ತಿಕ್ಕದೆ ಗಾಡಿ ಸ್ಟಾರ್ಟ್ ಇಪ್ಪನಾಗ ಎಂಚ ಕೇಂಡು ತೂಕ ಒಂಜಿ ರೌಂಡ್ ಪೋದು ಚೆಕ್ ಮಲ್ತೊಂದು ಬರ್ಕ. ಕೇಂಡತ್ತ ಕರೆಕ್ಟ್. ಓಕೆ ಹೋಲ್ಡರ್ ಇತ್ತದನ್ನ ಕರೆಕ್ಟ್ ಫುಲ್ ಹೋಲ್ಡರ್ ಒಂದು ಇರ್ತಾವ ನೋಡು ಗ್ಲಾಸ್ಗೆ. ಓ ಮೈ ಗಾಡ್ ದೋಸ್ತಿಲೆ ಯಾನು ಒಂಜಿ ರೌಂಡ್ ಪೋದು ಬತ್ತೆ ಮೈಕ್ ಪಾಡ್ದು ನಮ್ಮ ರನ್ನಿಂಗ್ ಎಂಚ ಕೇಂಡು ವಾಯ್ಸ್ ಉಂಡು ಎಂಕ್ ಓಕೆ ಅಂದಾಂಡು ದಾಯ್ ಪಂಡ ನಮ್ಮ ಖಾಲಿ ಮೊಬೈಲ್ ಯೂಸ್ ಮಲ್ತಂಡ ಆತೊಂಜಿ ಸೌಂಡ್ ಏನು ಪಾತೇರ್ನೋ ಆತ ಸೌಂಡ್ ಎಫೆಕ್ಟಿವ್ ಆದ ಕೇಂದು ಗಾಡಿದ ಸೌಂಡ್ ಕೇಂಡು ರನ್ನಿಂಗ್ ಇಪ್ಪನಾಗ. ಸೊ ಮೈಕ್ ಇಪ್ಪನಾಗ ಎನ್ನ ವಾಯ್ಸ್ ಆಂಡಲ್ಲ ಅಂತ ಕೇಂಡು. ಸೊ ಇತ್ತೇನು ಮೈಕ್ ಯೂಸ್ ಮಲ್ತೊಂದಿಜ್ಜಿ ಒಂಜಿ ರಿಸೀವರ್ಲ ಎನ್ನ ಕೈಟಿ ಉಂಡು ಮೈಕ್ಲ ಎನ್ನ ಕೈಟಿ ಉಂಡು. ಸೊ ನೆಟ್ ಈ ರಿಸೀವರ್ ಉಂಡತೆ ಒಂಜಿ ಪ್ಲಾಟ್ ದೀತೇರು ಒಂದು ಚಾರ್ಜಿಂಗ್ ಪಾಯಿಂಟ್ ನೆನ್ನೆ ಕನೆಕ್ಟ್ ಮಲ್ತದ್ದು ಇಪ್ಪನಾಗ ಒಂಜಿ ವೇಳೆ ಲೈವ್ ಇಪ್ಪನಾಗ ಇಜ್ಜಿಂದ ವ್ಲಾಗ್ ಮಲ್ತ ಮೊಬೈಲ್ ಚಾರ್ಜ್ ಖಾಲಿ ಆಂಡ ನೆನ್ನೆ ಕನೆಕ್ಟ್ ಮಲ್ತದ್ದು ನೆಕ್ ಪವರ್ ಬ್ಯಾಂಕ್ ಕನೆಕ್ಟ್ ಮಲ್ಪೊಲಿ ಮನ್ಪುನ ನೆಟ್ ಒಂಜಿ ಪ್ಲಾಟ್ ದೀತೇರು ಬೊಕ್ಕ ನೆಟ್ ಇತ್ತೆ ಏನಿತ್ತೆ ನೆನ್ನೆ ಕನೆಕ್ಟ್ ಮಲ್ಪೆ ಇಂಚ ಮೈಕ್ ಪಾತೆಗೆ ಇಂಚ ಕೇಂಡು ತೂಕ ಇತ್ತೆ ಕೇಂಡತೆ ಇತ್ತೆ ಏನು ಮೈಕ್ ಪಾತಿರೊಂದಲ್ಲೇ. ನೆಕ್ಸ್ಟ್ ಏನೊಂಜಿ ಟ್ರಾವೆಲ್ ವ್ಲಾಗ್ ಮನ್ಪೊಡೊಂದುಲ್ಲೆ ನಿಕ್ಲ ಮಾತ ಸಪೋರ್ಟ್ ಇಪ್ಪಡು ಇಡೀ ಗ್ಲಾಸ್ಗೊಂಜಿ ಹೋಲ್ಡರ್ ತಿಕ್ಕದು ಐಕ್ ಮೊಬೈಲ್ ತಿಕ್ಕದ ಟ್ರಾವೆಲ್ ವ್ಲಾಗ್ ಮನ್ಪೊಡೊಂದುಲ್ಲೆ ನಿಕ್ಲ ಮಾತ ಸಪೋರ್ಟ್ ಇಪ್ಪಡು ಮಾತೆರೆಗ್ಲ ಥ್ಯಾಂಕ್ ಯು ಆಲ್.